ಕಲ್ಲೆಡ್ದಾದ ಮಾರೆ ಇನ್ನು ಆಗಾರ ಜಮೇತ ಐಕ್ ಅವತ್ತು ಅಡ್ಡಿಯಲ್ಲಿ ಬೇರೆ ಮಂಜಲ್ದಿರ ಅವರ್ಚ ಅಂಚ ಕೊನೆ ಹತ್ತೀನಿ ಆಂಡೊಂಜಿ ಸಂಗತಿನ್ನು ಮಾರೆ ಅದೇ ಒಂಜಿಲ ಮಂಜಲ್ದಿರಿ ಇಜ್ಜಿನ ಪೂರ ಪಚ್ಚಿದೇರಿ ಸತ್ಯ ಉಂಡು ಮಾರೆ ಮಂಜಲ್ದಿರೆ ಅವು ಏ ಮಂಗ ಅವು ಬೊಪ್ಪಂಗ ಇದ್ದೀರಿ ಮಂಜಲ್ದಿರ ಹತ್ತು ಮಂಜಲ್ದಿರ ಅತ್ತ ಅಪ್ಪನ ಮಂಜಲ್ದಿರೇವು ಮಂಜಲ್ದಿರ ಜಡ ಈ ಅಮ್ಮ ಒಂಜಿ ಪನಿಯ ಇರ್ಲ ಆಯ ಒಂಜಿ ಕನ ಇರ್ಲ ಸರಿಯ ಆತನು